ನಮಸ್ಕಾರ ಉದಯ್ ಶೆಟ್ರಿಗೆ. ನಮಸ್ಕಾರ ನಮಸ್ಕಾರ. ಎಂಕ್ಲು ಈ ತುಳು ಪರ್ಬ ಮಲ್ತೊಂದುಲ್ಲ ಈ ತಿಂಗಳು 23ನೇ ತಾರೀಕು ಬಣ್ಸಂಗಡು ಇದು ಬರೋಡು ಒಂದು ಇನ್ವಿಟೇಷನ್ ಏನು ಇದಕ್ಕೆ ಕೊರೊಂದಿಲ್ಲ ಈ ಜನಕ್ಲಿಗೆ ಮಾತಾಡಕ್ಲ ಇದು ಇನ್ವೈಟ್ ಮಾಡ್ಕೊಡು ಅಂಚೆ ತುಳು ಪರ್ಬ ಮಲ್ತೊಂದುಲ್ಲಾರ ಅಂದಣ್ಣ. ಓ ಬಾರಿ ತುಳು ಪರ್ಬ ಪಂಡ ಎಂಕ್ಲು ಒಂದು 3 ವರ್ಷ ಐತೆ ಕೋವಿಡ್ ಹತ್ರ ಎಂಕ್ಲು ದಾಲ ಮಲ್ತೊಂದಿಜ್ಜ ಎಂಕ್ಲು ನೆಡ್ದುಂಬು ಎಂಕ್ಲು ಯಾನು ಇಲ್ಲಿ ಸೇರ್ದು ಮುತ್ತ ಪಂಡೆ ಉಪ್ಪುನಾಗ ನಮ್ಮ ಒಂಜಿ ದೇವಿ ಮಹಾತ್ಮೆ ಆಟ ಬೊಕ್ಕ ನಮ್ಮ ನೆರೆ ಪರಿಹಾರ ಒಂಜಿ 10 ಲಕ್ಷ ರೂಪಾಯಿ ಪರಿಹಾರ ನೆನಪು ಪರಿಹಾರ ಐದು ಬೊಕ್ಕ ಈ ಕೋವಿಡ್ ಬತ್ತಿ ಬೊಕ್ಕ ಎಂಕ್ಲು ಇನ್ನು ಪೂರ ಮರೆತರು ಭಾರಿ ಕಷ್ಟ ಹೊಡಿತ ಪೂರ ಎಲ್ಲ ಇತ್ತ ಜನಕ್ಕಳು ಪೂರ ಖುಷಿ ತುಳ್ಳೇರು ಅದಕ್ಕೋಸ್ಕರ ಎಂಕ್ಲಿತ್ತ ಈ ಬಣ್ಸಂಗಡು ಈ ಸಾರಿ ಒಂಜಿ ಆಟಿದ ವಣಸು ಬೊಕ್ಕ ತುಳು ಪರ್ಬ ಒಂಜಿ ಸ್ವಾಮಿ ಕೊರಗಜ್ಜ ಆಟ ನೆನ್ ಪೂರ ಮಲ್ತದ್ದು ಒಂಜಿ ಜನಕ್ಲಿಗೆ ಮತ್ತೆ ಎಡ್ಡೆ ಒಂಜಿ ಎಂಟರ್ಟೈನ್ ಕೊಡ್ಕ ಬಂದು ಯೋಚನೆ ಮಾಡ್ತದೆ. ಭಾರಿ ಖುಷಿತ ವಿಚಾರ ಗಣೇಶ್ ನಾಯಕ್ರೆ. ದಾದ ಬಂಡ ಎಂಕ್ಲೆ ಖುಷಿ ಆಯ್ತು ಎಂಚಿನ ಗೊತ್ತುಂಡ ಈ ರೋಜು ನಮ್ಮ ಊರ್ದಾರ ಅದು ನಮ್ಮ ಬೆಂಗಳೂರು ಇತ್ತಂಡಲ್ಲ ಬೆಂಗಳೂರು ಮತ್ತು ನಮ್ಮ ಬಿಸ್ನೆಸ್ ಅವು ಒಂದು ಮತ್ತು ಈತ ಬಿಸಿ ಶೆಡ್ಯೂಲ್ಡು ಎಂಕ್ಲೆ ಭಾರಿ ಖುಷಿ ಆಯ್ತು ಈ ಇಂಚಿನ ಕಾರ್ಯಕ್ರಮವನ್ನು ಕೂಡ ಮಲ್ತೊಂದುಲ್ಲಾರು ನಮ್ಮ ಊರ್ದಕ್ಲೇನೊಂಜಿ ಸೇರ್ಪಾಯರ ಇರ್ ಮಾತ ಒಂಜಿ ಪ್ರಯತ್ನ ಭಾಳ ಭಗೀರಥ ಪ್ರಯತ್ನ ಬಂದು ಪನೊಲಿ ದಯಬಂಡ ಇನಿ ಮಾತಿರಲ್ಲ ಬಿಜಿ ಬೆಂಗಳೂರು ಆತ ಬಿಜಿ ಅಂಚಿನಲ್ಪ ಆಕ್ಲಿ ಮಾತಿರ ಎಂಟರ್ಟೈನ್ಮೆಂಟ್ ಬಂಡ ನಮ್ಮ ಊರ್ದ ವಿಚಾರ ಈ ಮರಿಯಲ ಪಂಡಿ ಬೆಟ್ಟಿಗೆ ನಮಗೆ ನೆನಪಾಪುಂಡು ಮರಿಯಲದ ಫುಡ್ಡುಲು ಬೊಕ್ಕ ನಮ್ಮ ಮರಿಯಲ ಊರು ಪೋಪಿನ ಆ ಒಂಜಿ ಒಂದು ಖುಷಿ ಬರ್ಸ ಇಡೀ ದಿನ ದೊರೆಯೋನು ಬರ್ಸ ಅವೇನು ತೂಯರ್ನೊಂಜಿ ಖುಷಿ ನಮ್ಮ ಬೆಂಗಳೂರು ಮರತು ಹೋಗ್ತಾ ಇನ್ನು ಕೊಡೆಡು ಎಂಚಿನ ಬಂಡ ಈ ಊರ್ದ ಐಟಮ್ ಈ ಪತ್ರೊಡೆ ತೊಜಂಕ್ ಕಣಿಲೆ ಅಂಬಡೆ ನೆನ್ ಪೂರ ಮೂಲ ಏರ್ಲ ಕೊರ್ಪುಜೇರು ಒಂಜಿ ಜನಕ್ಲೆಗ್ ಅವಲ್ಲ ತಿನ್ಪಾಗ ಇಂಚಿನ ಪೂರ ಎಂಕ್ಲೆಗ್ ಒಂಜಿ ಎಕ್ಸಲೆಂಟ್ ಎಕ್ಸಲೆಂಟ್ ಇದು ಪಂಡ ಆಟಿದಾನಿ ಆನಿ ನಮ್ಮ 23 ತಾರೀಕು ಮಧ್ಯಾಹ್ನ ಆಟಿದ ವನಸು ಇಂಜಿನ ಮತ ಮಲ್ತೊಂದುಲ್ಲ ಆಟಿದ ವನಸ್ಸಿಗೆ ದಾದ ಮತ್ತ ಪ್ರಿಪರೇಷನ್ ಎಂಚಿನ ಮಲ್ತೊಂದುಲ್ಲಾರು ಮೂಡೆ ಪದಂಗಿದ ಗಸಿ ಕೊಟ್ಟಿಗೆ ಅಂದ್ ಕಣಿಲೆ ಅಂಬಡದ ಒಂಜಿ ಗಸಿ ತೇವು ಬೊಕ್ಕ ಪೆಲಕಾಯ್ದ ಪಾಯಸ ಪೆಲಕಾಯ್ದ ಗಡ್ಡಿ ಇಂಚಿನ ಪೂರ ಎಂಕ್ಲು ಕೊರ್ಕ ಯೋಚನೆ ಮಾಡ್ತಾರೆ ನೆಟ್ಟು ಪೂರ ಪಾಡ್ದ ಇರು ಕೊಟ್ಟಿಗೆ ಮೂಡೆ ಮಂಗಳೂರು ಸೌತೆ ಊರುಳ್ಳಿ ಸಾರು ಕುಚ್ಚಲಕ್ಕಿ ಅನ್ನ ಬೆಳ್ತಿಗೆ ಅನ್ನ ತೊಜಂಕ್ಲ ಉಂಡ ತೊಜಂಕ್ ಉಪ್ಪಾಡು ಹಲಸಿನ ಗಟ್ಟಿ ಹಪ್ಪಳ ಜೀಗುಜ್ಜೆದ ಹುಡಿ ಪತ್ರೊಡೆ ಅಯ್ಯೋ ಬಾರಿ ಮಾರಿ ಬಾರಿ ಆಸೆ ಪಣ್ಣ ನಿಜವಾದ್ಲ ಒಂಜಿ ಎಡ್ಡೆ ವಿಷಯ ಗಣೇಶನ್ನ ದಾದ ಬಂಡ ನಮ್ಮ ಒಂಜಿ ಊರ್ದ ಒಂಜಿ ಇದೇನು ಪೂರ ಇರು ನೆನಪು ಮಲ್ಪೋ ಅದ ಎಂಕ್ಲೈ ವಾಯ್ಡ್ ನೀರು ಬರ್ಕೊಂಡು ಮಾರ ಎತ್ತೇನೆ ಒಂದಿತ್ತೆ 23 ತಾರೀಕು ಏಪ ಹಾಪು ನಿಂಗಳು ಕಾತು ಅಂಚೆನೆ ಕೂಡ ಇರು ಬಯ್ಯನಗ ಸ್ವಾಮಿ ಕೊರಗಜ್ಜನ ಒಂಜಿ ಉಂದುಲ ಇನ್ನೇ ನಮ್ಮ ಊರ್ದಕ್ಲಿಗೆ ನಮ್ಮ ಪನುಡಾಂಡ ಕೊರಗಜ್ಜನ ಬಾರಿ ಮಲ್ಲ ಒಂಜಿ ಉಂದುಂಡು ವಿಶೇಷ ಉಂಡು ದಯಪಂಡ ಇನಿಕೊಂಡು ಕೊರಗಜ್ಜನೆ ಮಾತ ಒಂಜಿ ಏರಿಗೆ ಇಂಚಿನ ತೊಂದರೆ ಅಂಡಲ್ಲ ತೇರ ಇಂಜಿನ ಕಲೆ ಉಂಡ ಇಂಜ ರಪ್ಪ ಸ್ವಾಮಿ ಕೊರಗಜ್ಜ ಬಂದೊಂಜಿ ಒಂದು ಬಂದ್ಬೇರೆ ಅಂಚೆ ಆವೇನು ಮಾತಂದು ಮಲ್ತೊಂದುಲ್ಲಾರ ದಯಪಂಡ ಇತ್ತೆ ಕೊರಗಜ್ಜನ ವಿಷಯ ಬಾರಿ ಎಂಕ್ಲೆಗ್ ಪ್ರತಿ ವರೆಲ್ಲ ನಮ್ಮೊಂದು ಬರೋದಿಲ್ಲದಿತ್ತೆ ಬಾರಿ ಒಂಜಿ ಖುಷಿ ಆಂಡ ಕೊರಗಜ್ಜನ ವಿಷಯ ಕೆಲವರಿಗೆ ಹೆಂಚಿನ ಬಂದೇ ಗೊತ್ತಿಜ್ಜಿ ಅವು ಎಂಕ್ಲೆಗ್ಲ ಆಕ್ಚುಲಿ ಗೊತ್ತಿಜ್ಜಿ ಸರಿಯಾದ ಈ ಯಕ್ಷಗಾನ ಕಲಾವಿದರು ಅವೇನು ಮಾತಿರಗ್ಲ ಒಂಜಿ ಪಂಡತ್ ತೋಜ್ಪವನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಒಲ್ತಕುಲು ಅವು ಪೂರ ಕುಡ್ಲದಕುಲು ಬಾರಿ ಮಲ್ಲ ಕಲಾವಿದರು ಬರೋದಿಲ್ಲೇರು ಆರು ಸತೀಶ್ ಪಟ್ಲ ಮೇರ್ನ ಖ್ಯಾತ ಉಂದುವಾರು ಭಗವತಿಗೆ ಸತೀಶ್ ಪಟ್ಲೆ ರೇರೆ ಗೊತ್ತುಜ್ಜಿ ಆರ್ಲ ಬರೋದಿಲ್ಲೇರ ಬೊಕ್ಕ ನಮ್ಮ ಸರಪಾಡಿ ಅಶೋಕ್ ಶೆಟ್ರು ಕಡಬ ದಿನೇಶ್ ರೈಕಲು ಇಂಚಿನ ಪೂರ ಮಸ್ತ್ ಕಲಾವಿದರು ಬರೋದಿಲ್ಲೇರು ಅಂಚ ಆಯೋಜನೆ ಮಲ್ತೊಂದಲ್ಲ ನಮ್ಮ ವಿಜಯನಗರ 23ನೇ ತಾರೀಕು 11 ಗಂಟೆ ಹಿಡಿದು ರಾತ್ರಿ 1 ಗಂಟೆ ಮಟ್ಟ ಒಂದು ತುಳು ಪರ್ಬದ ಒಂದು ಕಾರ್ಯಕ್ರಮ ಅಂಚನೆ ಬಯ್ಯಾಡು ಎಂಕ್ಲ ಊರ್ದ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲು ಗುರು ಕಿರಣ್ ಮುಕ್ಲೆನ್ ಮಾತ ಒಂಜಿ ಎಂಕ್ಲು ಸನ್ಮಾನ ಮಲ್ತೊಂದಲ್ಲ ಅಂಚನೆ ನಮ್ಮ ಮೇರೆ ಆಟಿದ ಮದಿಪ್ಪು ಪನ್ನೊಂದುಲ್ಲೇರು ನಮ್ಮ ಮೇರೆ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ತುಳುಕೂಟದ ಅಧ್ಯಕ್ಷ ಆರು ಬರೋದಿಲ್ಲೇರು ಆರು ಈ ಸರಿ ಆಟಿದ ಮದಿಪ್ಪು ಬಂದು ಒಂಜಿ
ಕಾರ್ಯಕ್ರಮ ಉಂಡು ಅವೇನೊಂದು ಜನಕ್ಲೆ ತೊಯ್ಪಾಗ ಅಂದು ಮತ್ತೊಂದು ಬಾರಿ ಶೋಕ ವಿಶ್ಲೇಷಣೆ ಅಂಚನೆ ನಮ್ಮ ಸಂತೋಷ ಹೆಗಡೆಯರ್ನ ಒಂಜಿ ಸಂಗೀತ ಕಾರ್ಯಕ್ರಮ ಉಂಡು ಅಂಚ ಜನಕ್ಲೆ ಪೂರ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೊರ್ಕ ನಮ್ಮ ಸಿಂಗರ್ ಸಂತೋಷ ವೆರಿ ಗುಡ್ ವೆರಿ ಪೂರ ಎಂಕಲ್ನ ಒಂಜಿ ಕಾರ್ಯಕ್ರಮ ಮತ್ತೆ ಊರ್ದಕ್ಲಿನೇ ಸೇರ್ಪದ ವೆರಿ ಗುಡ್ ನಿಖಿಲ್ ಅಂಚಿನ ಯಾಪಲ ಒಂಜಿ ಸಪೋರ್ಟ್ ಮಸ್ತ್ ಜನ ಖಂಡಿತ ನಮ್ಮ ಸಪೋರ್ಟ್ ಉಂಟು ಗಣೇಶನ್ನ ಇನಿ ಯಾಲ್ನ ಎನ್ನ ಕಡೆ ಒಂಜಿ ನಮ್ಮ ತುಳುವೇರಿನ ನೆಕ್ಕೊಂಜಿ ಈ ಒಂಜಿ ಗಣೇಶನ ಮುಖಾಂತರ ಏನು ಆಹ್ವಾನ ಮಲ್ತೊಂದುಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮಾತ ನಮ್ಮ ತುಳು ಬಿನ್ನೇರು ದಯಪಂಡ ತುಳು ಬಂದುಳು ನಮ್ಮ ಖಾಲಿ ಕುಡ್ಲ ಪುತ್ತೂರೆ ಹತ್ತು ಉಡುಪಿ ಕುಂದಾಪುರ ನಮ್ಮ ಮಸ್ತ್ ಜನ ಫ್ರೆಂಡ್ಸ್ನ ಕುಲು ತುಳು ಗೊತ್ತಿತ್ತಿನ ಕುಲ್ಲು ತುಳುತ್ತೀರಿ ಮತ್ತು ಕನ್ನಡ ಗೊತ್ತಿತ್ತಲ್ಲ ಆ ಕುಲ್ಲು ನಮ್ಮ ಜೊತೆಗೆ ಉಪ್ಪುನ ಕುಲ್ಲು ಮಾತ ಒಂಜಿ ನೆಟ್ಟಲ್ಲ ಅಂಚ ಮಾತರೆಲ್ಲ ಇನ್ವೈಟ್ ಮಲ್ತೊಂದುಲ್ಲ ಎನ್ನ ಪರವಾದ ಯಾನ್ಲ ಇನಿ ಗಣೇಶನ ಯಾನೊಂಜಿ ಉದಯ್ ಶೆಟ್ಟಿ ಎನ್ನ ಪುದರ್ ಯಾನು ಬ್ಯಾಂಗ್ಳೂರು ಒಂಜಿ ಉದ್ಯಮಡು ಉಲ್ಲೆ ಬೊಕ್ಕ ಅಂಚನೆ ನಮ್ಮ ಒಂಜಿ ಜಯ ಕರ್ನಾಟಕ ಜನಪರ ವೇದಿಕೆ ಬಂದು ಸಂಘಟನೆಡು ಯಾನು ರಾಜ್ಯ ಉಪಾಧ್ಯಕ್ಷೆ ಅದು ಕೆಲಸ ಮಲ್ತೊಂದುಲ್ಲೆ ಅಂಚನೆ ಒಂಜಿ ಸೊಸೈಟಿಡ್ಲೊಳ್ಳಿ ಇನಿ ಊರು ಬುಡ್ದು ಬತ್ತದ ಇಂಕುಲೊಂಜಿ ಈತ್ ಒಂಜಿ ಕಾರ್ಯಕ್ರಮ ಉದ್ಯಮ ನಮ್ಮ ಆಯ್ಕೆ ಮಲ್ತೊಂದ ಇಂಚಿನಲ್ಪ ನಮಕ್ ಪುರ್ಸೊತ್ತಿಜ್ಜನ್ನ ಟೈಮ್ ಉಡು ಇಂಚಿನ ಮಾತಂಜಿ ಒಂದು ಬೋರ್ಡ್ ಹಾಪುಂದ ಇವಡ ನಮಕ್ ಊರ್ದ ನೆನಪು ಈ ಮರಿಯಾಲ ಪಂಡ ನನಲ ಜಾಸ್ತಿ ಹಾಪುಂಡು ಆ ಪೊರ್ಲದ ಬರ್ಸನು ಅವೇನು ತುಯ್ಯರೆ ನಮ್ಮ ಬಂಟ್ರು ಸಂಘ ನಮ್ಮ ವಿಜಯನಗರಡುಂಡು ನಮ್ಮ ಊರ್ದ ಕುಲು ಪ್ರತಿ ಒಂಜಿ ನಮ್ಮ ಕುಂದಾಪುರ ಮಾತ ಸೇರಿದ ನಮ್ಮ ಇನ್ನು ಬಂಟ್ರ ಸಂಘ ಭಾರಿ ಒಂಜಿ ಮಿತ್ತು ಪುದರ್ ಪೋತಿನ ಅಂಚಿನ ಬಂಟ್ರ ಸಂಘಡು ಅಂಚಿನ ಒಂಜಿ ಜಾಗೇಟ್ ನಮ್ಮ ಸೋನಾ ಗಣೇಶ್ ನಾಯಕರು ಬಂಡ ಭಾರಿ ಫೇಮಸ್ ಎಂಕ್ಲೆಗೆ ದುಂಬುರಿಂಚಲ ಸೋನಾ ಗಣೇಶ್ ನಾಯಕರು ಬಂದು ಭಾರಿ ವರ್ಷೋರಿಂಚ ಪರಿಚಯ ಮಲ್ಲ ಖಾದ್ಯಲೇನು ಪುರ ಮೇರೆ ಅಡಿಗೆ ತಯಾರು ಮಲ್ತದು ನಮ್ಮ ದೀಪಿಕಾ ಪಡುಕೋಣಿನ ಮದ್ಮೇಗ್ಲ ಮೇರೆ ಪೋದು ಅಲ್ಪಲ ಒಂಜಿ ತಯಾರು ಮಲ್ತಿನ ಅಂಚಿನ ಮೇರಿನ ಪ್ರಖ್ಯಾತಿ ಉಂಡು ಮಾತ ಇಂಚಿನ ಒಂಜಿ ಜನ ಈ ಒಂಜಿ ಕಾರ್ಯಕ್ರಮ ಇನಿಕ್ ಅಡಿಗೆದನೇ ಅರೆಗೆ ಪುರ್ಸೊತ್ತಿಜ್ಜಿ ಪಾಪ ಮಾತ ಕರೆಕ್ಟ್ ಆರ್ಡರ್ ಬರ್ಪಿನ ಐಟಿ ಇಟ್ಟಿಂದ ಅರೆ ಪುರ್ಸೊ ಐತ ನಡುಡು ನಂಗೋಸ್ಕರ ತುಳುವೇರಿಗೋಸ್ಕರ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರಾರು ಕಾರ್ಯಕ್ರಮನು ತುಳುವೇರಿಗೋಸ್ಕರ ಇನ್ನು ಮಲ್ತದ್ದು ಬಂಡ್ ಸಂಗೋಡು ಮಲ್ತೊಂದುಲ್ಲೇರು ನಮ್ಮನ್ನು ಪೂರ ಒಂಜಿ ಆಹ್ವಾನ ಮಲ್ತೊಂದುಲ್ಲೇರು ನಮ್ಮ ಮಾತ ಸೇರ್ಗ ಆನಿದ ದಿನ ಬಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪುಗ ಆ ಒಂಜಿ ರಸದೌತನು ನಮಲ ಒಣಸ್ ಮಲ್ಪುಗ ಮೇರ್ನೊಟ್ಟಿಗೆ ಅಂಚೆನೆ ಬಯ್ಯದ ಕೊರಗಜ್ಜನ ಬಗ್ಗೆ ಇನಿ ನಮ್ಮ ಊರ್ದ ಕೊಲ್ಕೆ ಏನಂದಿನ ವಿಷಯ ಇಜ್ಜಿ ಪ್ರತಿಯೊಂಜಕ್ಕೆ ನಮಗೂ ಕೊರಗಜ್ಜನೆ ಬೋಡು ಅಂಚ ಆರ್ನ ಕಾರ್ಮಿಕಲ ಭಾರಿ ಯಾರು ತೊಚ್ಪಾದ ಕೊರೊಂದುಲ್ಲೇರು ಊರುಡು ಕೊರಗಜ್ಜೆ ಇನಿಕ್ ಬಾರಿ ಒಂಜಿ ವಿಶೇಷವಾಯಿನ ದೈವ ಬಂದು ನಮ್ಮ ಮಾತಿರಲ ಬಂದು ನಮ್ಮ ತುಳು ಬಾಂಧವ್ಯರು ಮಾತ ಕೈ ಮುಗ್ಗಿನಂಚಿನ ಒಂಜಿ ದೈವ ಆ ದೈವದ ಒಂಜಿ ಸ್ಟೋರಿಲ್ನ ಇನಿ ನಮ್ಮ ಭಾಗವತಿಗೆದ ಶ್ರೇಷ್ಠವಾಯಿನಂತ ಸತೀಶ್ ಪಟ್ಲೇರು ಆರ್ನ ಒಂಜಿ ಯಕ್ಷಗಾನದ ಒಂಜಿ ಪದ್ಯಗಳು ಅಂಚನೆ ನಮ್ಮ 2-3 ಜನ ಬಾರಿ ಎಡೆಡ್ಡೆ ನೆಟ್ ಉರ್ಲೇರು ಸರಪಾಡಿ ಶೆಟ್ರ ಅವಾರ್ಡ್ ಅತ್ತ ಧೀರಜ್ ರೈ ಅವಾರ್ಡ್ ಅತ್ತ ದಿನೇಶ್ ರೈ ಕಡಬ ಅವಾರ್ಡ್ ಮೊಕಲ ಮತ್ತ ಕಾರ್ಯಕ್ರಮ ನಮ್ಮಲ್ಲ ತೂತ ಆಟಲೇನು ಮತ್ತು ಭಾರಿ ಶೋಕು ರೈಸವನಂಚಿನ ಒಂಜಿ ಆಟ ಆರು ಅಕಲ್ ಮತ್ತು ಸೇರಿಯರ್ಡ ಒಂದೇನ ಮತ್ತು ನಮ್ಮ ತುಳುವೇರು ಮಿಸ್ಮಾಲ್ ಪೊಡ್ಚಿ ಮಾತಿರಲ್ಲ ಬಲೆ ನಮ್ಮ ತೂಕ ಮಾತ ಒಟ್ಟಿಗೆ ಕೊಡ್ಸೂಕ ಆನಿ ಕುಡೋರ ನಮ್ಮ ಹಾಯ್ ಹಲೋ ಪನ್ಕ ದಯಬಂಡ ನಮ್ಮ ಅಪ್ರೂಪಡು ಹೊರೋರ ನಮ್ಮ ಬಂಟ್ರ ಸಂಘದ ಕಾರ್ಯಕ್ರಮಡೆ ಜಾಸ್ತಿ ಸಿಕ್ಕು ಆ ಥರ ಬೇತೆ ನಮ್ಮ ಕಾರ್ಯಕ್ರಮಗಳು ಅಪ್ರೂಪಡು ತಿಕ್ಕೊಂಡು ಅಂತಸ್ಕರ ಇಂಚಿನ ದಿನ ನಮ್ಮ ಮಿಸ್ ಮಲ್ಪನ ಹೊಡ್ಚಿ ಅಂಚ ಅದು ಪುನಃ ಗಣೇಶ್ ನಾಯಕರು ಬಾರಿ ಶೋಕದ ಒಂಜಿ ವನಸ್ಪಾಡು ಲೇರ ಈಗ ಕಾಲ 200 ರೂಪಾಯಿ ಅದು ಚಾರ್ಜ್ 200 ರೂಪಾಯಿ ನಿಕ್ಕೆ ಇಂಚಿನ ವನಸ್ಪಾಡ್ರೆ ಸಾಧ್ಯ ಜಿ ಗಣೇಶ್ ನಾಯಕರೇ ಅಂಚದು ಈರ್ ಮಲ್ಪನಂಚಿನ ಕಾರ್ಯಕ್ರಮಗಳು ಈರ್ನ ಪ್ರೋತ್ಸಾಹ ಇಂಕ್ಲ ಖಂಡಿತ ಪ್ರೋತ್ಸಾಹ ಉಂಡು ಅಂಚ ನಮ್ಮ ತುಳುವೇರು ಮಾತಿರ್ಲ ಬತ್ತದ ನೀರಿಗೆ ಪ್ರೋತ್ಸಾಹ ಮಲ್ಪೇರು ಪಂಪಿನ ಇಟ್ಲೇಗೆ ಖಂಡಿತ ಉಂಟು ನೆಟ್ಟು ಪ್ರೋತ್ಸಾಹ ಪಂಪಿನ ನಮ್ಮ ಎಂಟರ್ಟೈನ್ಮೆಂಟ್ಲ ಉಂಟು ನಮ್ಮ ಗಣೇಶ್ ನಾಯಕರ್ನ ಒಂಜಿ ಕೆಲಸ ಆರ್ನ ಶ್ರಮ ಐದು ನಮ್ಮ ಆರೆಗೆ ಪ್ರೋತ್ಸಾಹ ಪಂಡ ಈ ಶ್ರಮಕ್ಕೂ ನಮ್ಮ ಒಂಜಿ ಪ್ರೋತ್ಸಾಹ ಮಲ್ಪ ಇಂಚಿನ ಒಂಜಿ ಒಂದು ಕಾರ್ಯಕ್ರಮ ನಮ್ಮ ಮೊತ್ತ ಸೇರ್ನಾಗ ಒಂಜಿ ಖುಷಿಯೇ ಬೇತೆ ಅಂಚಿಂಚಿನ ನಮ್ಮ ಪಾತಿರ ಒಂಜಿ ಕಾರ್ಯಕ್ರಮ ಇಂಚಿನ ಒಂಜಿ ವನಸ್ಥ ಕಾರ್ಯಕ್ರಮ ಅಂಚಿನ ಬಯ್ಯಾನಾಗ ಕೂಡ ಆಟದ ಕಾರ್ಯಕ್ರಮ ಈತು ಶೋಕದ ಒಂಜಿ ಕಾರ್ಯಕ್ರಮನ ಅರೇಂಜ್ ಮಲ್ದೇರು ನಮ್ಮ ಮಿಸ್ ಮಲ್ ಬೇರೆ ಬಲ್ಲಿ ಏರ್ಲ ದಯಮಲ್ತ ಮಾತಿರಬಲ್ಲ ಎನ್ನ ಕಡೆ ಆನ್ಲ ನಿಕ್ಲೇನು ಕೇನುವೆ ನಮ್ಮಲ ಸೇರುವ ಮಾತ ಬತ್ತು ಕುಲ್ಲುಗ ಆನಿ ಒಂಜಿ ಮೀಟಾಕ ಬಂಟ್ರ ಸಂಗೋಡು ಆಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚಾದ ಮಾತ ಬಲೆ ಬಂದಲೆ ಮಾತ ನಮ್ಮ ಸೇರ್ಗ ಬಂದು ನಿಕ್ಕಳ್ಳ ಮಾತ ಭಿನ್ನಲಿಕೆ ಅನ್ನ ಉದಯ್ ಶೆಟ್ಟಿನ ಅಂಚೆ ನಮ್ಮ ತುಳುಕೂಟದ ಅಧ್ಯಕ್ಷರು ಭಾರಿ ಒಂಜಿ ಶೋಕ ಬಾತಿರುವರು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಯಾನು ಇನಿಕೊಡಿಡುತ್ತಾರೆ ದುಂಗ ಪ್ರತಿ ಒಂಜಿ ಕಾರ್ಯಕ್ರಮ ಯಾನ್ಲಾರ್ನೊಟ್ಟಿಗೆ ಕೆಲವು ನೆಟ್ಟು ಸೇರೊಂದಿತ್ತೆ ಆವಾಗ ಅರ್ನ ಪಾತಿರದ ತುಳುತ ಪದಕ್ಕುಲ್ಲ ಪೊರ್ಲುನು ಕೇಂದ್ರೆ ನಂಕ ತುಳು ಪದ ಇಂಚಿನ ಅಂಚಿನ
ಕಲ್ಪದ ಕೊರ್ಬೇರು ಆರು ದಯಾನಂದ ಕತ್ತಲ್ ಸರ್ ಇನ್ನು ತುಳು ತಗೊಂಜಿಂದೇನು ಮತ್ತು ಒರಿಪಾದಿನಾರು ಅಂಚೆ ನಂಜಿ ಅಧ್ಯಕ್ಷರು ಉಳ್ಳೇರು ನಮ್ಮ ಒಟ್ಟಿಗೆ ಆರ್ಲ ಬರೋದುಳ್ಳೇರಿಗೆ ಊರೋದು ವೆರಿ ಗುಡ್ ಖುಷಿತ ವಿಚಾರ ಅಂಚೆ ನಮ್ಮ ಬಂಟು ಸಂಘದ ಅಧ್ಯಕ್ಷರ ಉಪೇಂದ್ರ ಶೆಟ್ಟರವ್ರು ಮಧುಕರ್ ಶೆಟ್ಟರವ್ರು ಅಂಚೆನೆ ಬೇತೆ ಬೇತೆ ಟೀಮು ಮಾತ ಅಕುಲ್ಲ ಬರೋದುಳ್ಳೇರು ಮಾತ ಸೇರಿಗ ನಮ್ಮ ಇನ್ನು ವಿಶೇಷವಾದ ವ್ಯಕ್ತಿ ಉದ್ಯಮಿ ಬಾರಿ ಮಲ್ಲ ಉದ್ಯಮಿ ಪ್ರಕಾಶ್ ಶೆಟ್ಟರ್ಲ ನೆಕ್ ಬರೋದುಳ್ಳೇರು ಪ್ರಕಾಶ್ ಶೆಟ್ಟರ್ ಒಂಜಿ ಉಳ್ಳೇರು ಮಂಡ ಒಂಜಿ ಕೂಟದ ಒಂಜಿ ಒಂದುವೇ ಬೇತೆ ಪುರ್ಲೇ ಬೇತೆ ದೇವಂಡ ಪ್ರಕಾಶ್ ಶೆಟ್ಟರ್ ಬಾರಿ ಮಲ್ಲ ಉದ್ಯಮಿನಿ ಬೆಂಗಳೂರು ಈ ಜನಗಳಿಗೆ ಗೊತ್ತು ನಮ್ಮ ಊರದಕ್ಲಿಗೆ ಅಂತೂ ಭಾಳ ಒಂಜಿ ಹೆಲ್ಪ್ ಆಪಿನಂಚಿನ ವ್ಯಕ್ತಿ ಆರ್ಲ ಆನಿ ಉಳ್ಳೇರಿಗೆ ಹೆಲ್ಪ ಅಂಚ ಮಹಾನ್ ವ್ಯಕ್ತಿನ ಕೆಲವು ಜನ ಬರೋದುಳ್ಳೇರು ನಮ್ಮ ಗುರುಕಿರಣ್ ಏತ್ಮಲ್ಲ ಒಂಜಿ ಸಂಗೀತೋಡು ಪ್ರಖ್ಯಾತಿ ಪಡೆಯಿನಾರು ಏತ್ಮಲ್ಲ ಪುದರ್ದಾರು ಗುರುಕಿರಣ್ಲ ಬರೋದಿಲ್ಲ ಅರೆಗ್ಲ ಒಂಜಿ ಸನ್ಮಾನ ಉಂಡು ಅಂಚನೆ ಶಿವದೋಜಿ ಉಳ್ಳೇರು ಬೇತೆ ಬೇತೆ ಜನಗಳು ಉಳ್ಳೇರು ಮಸ್ತ್ ಜನ ನಮ್ಮ ಊರದಕ್ಕಳು ಬರೋದುಳ್ಳೇರು ಮಾತ ಸೇರಿದಾಕ್ಲೇನು ಒಂಜಿ ನಮ್ಮ ಎದುಕೊನ್ಗ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಸೇರ್ಗ ಜಾಯ್ನ್ ಅಕ್ಕ ಮಾತೆಲ್ಲ ಬರೋಡು ಬೊಂಬೈದಕ್ಕಲ್ಲ ಪುರ್ಸೋತಿತ್ತನ ಬಲಿ ಬೊಂಬೈದ ನಮ್ಮ ಊರ್ಲೆ ಜನ ಉಳ್ಳೇರು ದುಬೈಡ್ ಉಳ್ಳೇರು ಮಾತ ಕಡಿಟ್ಟು ಉಳ್ಳೇರು ಮಾತಿರಲಿ ಈ ಕಾರ್ಯಕ್ರಮಕ್ಕೂ ಬರೇ ಅವು ಮನ ಕೊರೊಂದುಳ್ಳೇರು ಗಣೇಶ್ ನಾಯ್ಕರು ಬಲೆ ಸೇರ್ಗ ನಮ್ಮ ಬಂದು ಯಾನು ಈರ್ನ ಬರುವಾದ ಯಾಲ್ನ ರೆಡ್ಡು ಪಾತಿರೋಣ ಕೇನೊಂದುಲ್ಲೆ ಬೈಯಾಡು ಇಪ್ಪನಕ್ಲೆ ಪೂರ ಕಾಫಿ ಟೀ ಗೋಳಿ ಬಜೆ ಅವು ಒಂದು ಕೂಡ ಒಂಜಿ ಮಂಗಳೂರದ ರಸದ ಹೋಗ್ತಾನೆ ತೂಲಿ ಇನ್ನೆಲ್ಲ ಮಲ್ತೊಂದುಲ್ಲೆ ರೆಜಿಮೆಂಟ್ ಅವು ಮಾತ್ರ ಫ್ರೀ ಐಕ್ ಮಾತ್ರ ದುಡ್ಡಿಜ್ಜಿಗೆ ಭಾರಿ ಫ್ರೀ ಪೂರ ಮಲ್ತೊಂದುಲ್ಲೇರು ಆಡು ಇರ್ನ ಕೈಟಾಪಿನಂಚಿನ ಕೆಲಸ ಮಲ್ತೊಂದುಲ್ಲಾರ ಇರು ಜನಕ್ಲಿಗೋಸ್ಕರ ನಮ್ಮ ತುಳುವರಿಗೋಸ್ಕರ ಭಾರಿ ಖುಷಿತ ವಿಚಾರ ಆವಡು ಎಂಕುಲಂತೂ ಖಂಡಿತ ಬರ್ಪ ನಮ್ಮ ಕುಲ್ಲ ಬರ್ಪೇರು ಪಂಪಿನ ಧೈರ್ಯ ನಮ್ಮ ಕುಂಡು ಇರ್ನ ಕಾರ್ಯಕ್ರಮ ಸಕ್ಸಸ್ ಆವಡು ಎಡ್ಡೆ ಆವಡು ನನಾತ್ ಕಾರ್ಯಕ್ರಮಗಳು ತುಳುವರಿಗೋಸ್ಕರ ಮಲ್ಪಲೆ ಕೊರಲಿ ದೇವ್ರ ಎಡ್ಡೆ ಅನ್ಪಡು ಹೋದ್ಬಲ್ಲಿ